ಹಲೋ ನಮಸ್ಕಾರ ಮತ್ತೆ ಎಂಚಲ್ಲರು ಅಗ್ರಿಕಲ್ಚರ್ ವೀಡಿಯೋ ಮಸ್ತ್ ಟೈಮ್ ಹಿಡಿದು ಪಕ್ಕ ಪಾಡೊಂದುಲ್ಲೆ ಪಂಡ ನಾ ಲಾಸ್ಟ್ ವೀಡಿಯೋ ನಿಕುಲು ತೂದುಪ್ಪಾರು ಡ್ರ್ಯಾಗನ್ ಫ್ರೂಟ್ದು ಒಂಜಿ ದುಂಬುದ ಓಲ್ಡ್ ವೀಡಿಯೋಡ್ ಮತ್ತೆ ಪಾಡೊಂದಿತ್ತೆ. ಸೊ ಇನಿ ತೂವಲ್ ನಿಕುಲ್ ಡ್ರ್ಯಾಗನ್ ಫ್ರೂಟ್ ಆತನು ಕೆಲವರಿಗೆ ಮಸ್ತ್ ಬೇಗ ಔಟ್ಪುಟ್ ತಿಕ್ಕೊಂಗೆ ಬಟ್ ಹೆಂಗೊಂಜಿ 2 ಇಯರ್ ದೆತೊಂಡು ನಾನೊಂದು ಆನ್ಲೈನ್ ಕನ್ಪದೀನಿ ಫ್ಲಿಪ್ಕಾರ್ಟ್ 2 ವರ್ಷದ ಮುಂದಕ್ಕೆ ಒಂಜಿ 300 ಮುಟ್ಟ ಎತ್ತನು ಗಿಡಕ್ಕೂ ಬಟ್ ಇತ್ತೆ ಮಸ್ತ್ ಗಿಡ ಮಸ್ತ್ ಕಮ್ಮಿ ಗಿಡ ತಿಕ್ಕೊಂಡು ಕೆಲವು ನರ್ಸರಿ ರೇಟ್ ಮಾತ ಏನಡಲ್ಲ ಉಂಡು ಸುಮಾರು ಗಿಡಕ್ಕೂ ಪಂಡತೆ ನೆಕ್ಸ್ಟ್ ಪ್ಲ್ಯಾಂಟ್ ಮಲ್ಪ ರೆಂಡುತ್ತೆ ಮಲ್ಪ ಪಂಡಂಗೆ ಏನು ವಿಷಯ ಗೊತ್ತಿತ್ತು ಜಿಂದೆತ್ತ ಒಂದಕ್ಕೆ ಏನೋ ಮನ್ನಾಗ ಒಂದೆತ್ತ ಬಗ್ಗೆ ಮನ್ನಾಗ ಒಂದೇನು ಇಯರ್ಲ ಈಸಿ ಅದು ಮಲ್ಪೊಲಿ ಡ್ರ್ಯಾಗನ್ ಫ್ರೂಟ್ ಮಲ್ಪಾರ ಇಂಟ್ರೆಸ್ಟ್ ಇತ್ತಿನಾಗಲ್ ಒಂದಕ್ಕೆ ನಾರ್ಮಲ್ ಆದ ಬಕ್ಕ ನೀರು ಮಾತ ಮಸ್ತ್ ಕಮ್ಮಿ ಬಕ್ಕ ಪುರಿ ಮಾತ ಬೂರ್ನ ಮಸ್ತ್ ಕಮ್ಮಿ. ಸೊ ಒಂದೇನು ಈಸಿ ಟು ಮಲ್ಪೊಲಿ ಒಂದೆಟ್ಟು ಹೈ ನ್ಯೂಟ್ರಿಷನ್ ಮಾತ ಉಂಡು ಮಸ್ತ್ ಎಡ್ಡೆಗೆ ಒಂದಂಚಿನ ಫ್ಲವರಿಂಗ್ ಎದ್ದು ಒಂಜಿ 1 ಮಂತ್ ನಮಕ್ ಕಟ್ಟಿಂಗ್ ತಿಕ್ಕೊಂಡು ಒಂದು ತೂವಲಿ ಒಂದು ಏನನ್ಪೇನಕ್ಕೆ ಪಿಂಕ್ ವೆರೈಟಿ ಏನಾನ ಪನ್ಪೇರು ಏನಂದೆ ಗೊತ್ತಿತ್ತು ಜಂಕ್ ಒಂಚೂರು ಬೇಲೆದಲ್ಪ ಲಪಡಾನಂದು ನಾನು ಫುಲ್ಲು ಡ್ರ್ಯಾಗನ್ ಫ್ರೂಟ್ ಮಲ್ಪಕಂದು ದೆತೊಂದಿನಿ ಬರ ಒಂಜಿ ದೆತೊಂದು ತೂಕಂದಾಂಡು ಯೂಟ್ಯೂಬ್ಡು ಪಾರ್ದಿತ್ತೇರು ಡ್ರ್ಯಾಗನ್ ಫ್ರೂಟ್ ಮಾಡಿ ಲಕ್ಷ ಲಕ್ಷ ಗಳಿಸಿಂದು ಅಂತ ತೆತ್ತೊಂದಿನಿ. ಬಟ್ ಡ್ರ್ಯಾಗನ್ ಫ್ರೂಟ್ ಮಲ್ತದ್ದು ಲಕ್ಷ ಲಕ್ಷ ಗಳಿಸೋಡಂಡು ಆಯ್ತು ಫಿರೋಡ್ ಅತ್ತೆ ವರ್ಕ್ಲ ಉಂಡು ಪನ್ಪಿನ ತಿಸಿಜ್ಜಿ ಬಟ್ ಏನೇನೊಂದು 300 ರೂಪೀಸ್ ತೆತೊಂದೆ ವರ್ತ್ ಇಟ್ ಒಂದು ಪನೊಲಿ ಇತ್ತನೆಕ್ತ ಪ್ರೈಸ್ ಮಸ್ತ್ ಕಮ್ಮಿ ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ಗಿಡ ನಿಗಳಿಗೆ 50 ರೂಪಾಯಿಗ್ಲ ತಿಕ್ಕೊಂಡು. ಸೊ ಒಂದೊಂಜಿ ವಿಡಿಯೋ ಒಂಜಿ ಇನ್ಫಾರ್ಮೇಟಿವ್ ಒಂದೆನ್ವೆ ಇಷ್ಟ ಲೈಕ್ ಮಲ್ಪ್ಲಿ ಇಷ್ಟ ದಿನ ಡಿಸ್ಲೈಕ್ ಮಲ್ಪ್ಲಿ ಪಂಡದ ಸೈಜ್ ಎಂಚ ಕಿಂಜಂದು ಇನ್ನೊಂದು ಪಾರ್ನಿಗಳು ಕೆಲವು ಅಂಗಡಿ ತಿಕ್ಕುನ ಮಸ್ತ್ ಮಲ್ಲ ಮಲ್ಲೊಂದು ಒಂದು ಮೂಲು ಮಣ್ಣು ಏನೊಂಡು ಒಂದು ಮಸ್ತ್ ಲೋ ಕ್ವಾಲಿಟಿದ ಮಣ್ಣು. ಸೊ ಅಂಚಾದಿಂಚ ಬೊಕ್ಕ ಸಿಂಗಲ್ ಅಂಡ ಮಲ್ಲ ಹಾಕೊಂಡು ಒಂದು ಮೂಲು ಮುಟ ರೆಡ್ ಹಾಕೊಂಡು ಅಂಚಾದಂತೆ ಸೈಜ್ ಕಿಂಜ ಆತುಂಡು ಅತ್ತೆ. ಓಕೆ ನಾನು ಕಟ್ ಮಲ್ ತೂಕೋಲ ಎಂಚ ಹಣ್ಣೊಂದು ಯಾನೊಂಜಿ ದಿಗಳಿಗೆ ಜನ ನಂಬರ್ ಇಜ್ಜ ಗೊತ್ತುಜ್ಜಿ ಯಾನೊಂಜಿ ಏನೋ ಶಪಥ ಮಲ್ತಿತ್ತೆ ಬಂದಾಗ ಮೂಲಿ ಯಾಪ ಡ್ರ್ಯಾಗನ್ ಫ್ರೂಟ್ ಹಾಪುಡು ಅಲ್ತು ಬಕ್ಕನೆ ತಿನ್ಪೆಂದು ಪಂಡ ಇದ ಮುಟ್ಟ ಒಂದೇನು ತಿಂತುಜಿ ಒಂದು ಚಪ್ಪೆ ಒಂದು ಬಂದು ಗೊತ್ತು ನಿಂಗೆ ಬಟ್ ಯಾನು ಇದ ಮುಟ್ಟ ಟೇಸ್ಟ್ ಮಲ್ದಿಜ್ಜಿ. ಸೊ ಟೇಸ್ಟ್ ಮಲ್ಪ ಕೆಂಚೊಂಡೊಂದು ವಾವ್ ಉಲಾಯ ತೂವಲ್ ನಿಕುಲು ಇಂಚ ತೂವರೆ ತಿಕ್ಕೊಂಡು ಓಕೆ ಪಂಡ ಆತಿನ ಲೆಕ್ಕದ. ಸೊ ಇಲ್ಲ ಕೊಡ್ದು ತಿನ್ಕಂದು ಜನ ಒರಿಯ ತಿಂತೆ ಚಪ್ಪೆ ಚಪ್ಪೆ ಉಂಡು ಅಂತೀರು ಬತ್ತು ಒಂದು ಸ್ವೀಟ್ ಉಂಡು ಟಾಪ್ ಉಂಡು ದಾಲವಾಡು ಅವೆಲ್ಲ ನಾನೇ ತಿಂಡ. ಓಕೆ ಬಾಯ್ ಬಾಯ್ ಸಿ ಇನ್ ನೆಕ್ಸ್ಟ್ ವೀಡಿಯೋ ನಿಗಲೆಲ್ಲ ಡ್ರ್ಯಾಗನ್ ಫ್ರೂಟ್ ಮಲ್ಪರೆತ್ತನೆ ಮಲ್ಪುಲಿ ಮಸ್ತ್ ಈಸಿಯೆಸ್ಟ್ ಪ್ಲ್ಯಾಂಟ್ ಒಂದು ಮನೊಲಿ ಒಂದೆತ್ತ ಪ್ರೈಸ್ ನಿಗಲಿಗೆ ಗೊತ್ತು ಪರ್ ಕೆಜಿಗೆ 300 ಮುಟ್ಟ ಉಂಡು ಎಂಕ್ ನಿಯರ್ ಟು 1 kg ಪ್ಲಸ್ ಆತನು 300 ಸಾರಿ 600 ಉಂಡು ನಾನು ಮೇ ಬಿ ಕರೆಕ್ಟ್ ರೇಟ್ ಗೊತ್ತಿಜ್ಜೆ ಎಂಕ್ ಪಂಡ ಒಂಜೊಂಜಿ ವೆರೈಟಿ ಒಂದು ವೆರೈಟಿ ಏನುಂಡು ಒಂದು ಏನಂದಿಲ್ಲ ಗೊತ್ತಿಜ್ಜಿ ಪುದಾರ್ಲ ಗೊತ್ತಿಜ್ಜಿ. ಸೊ ಒಟ್ಟಾರೆ ಒಂಜಿ ಮಲ್ತ ಹೋಗ್ಬೋತೀನಿ ಅಂಡ ಮಲ್ದಿನ ಕಾತುಂಡು ಬಾಯ್ ಬಾಯ್ ಮಾತೆ ಹೆಂಗೆ ತಿನ್ಕಂದ ಅವನು.